ಬಲೆಯೇ ಬಲೆಯೇ ಭಕ್ತಿಡು ಮಲ್ಪಗ ಗುರು ಜಯಂತಿ ಬಿಲ್ಲಾವೆರ್ನ ಮೋಕೇದ ಈ ಗುರು ಜಯಂತಿ ನೂತಜ್ಪತೈನೇದ ವರ್ಷೋದಯೇ ಮಾತೆರ್ಲ ಸೇರಿದು ಸುಖಿತೊನ್ಗಯೇ ಬಲೆಯೇ ಬಲೆಯೇ ಭಕ್ತಿಡು ಮಲ್ಪಗ ಗುರು ಜಯಂತಿ ಬಿಲ್ಲಾವೆರ್ನ ಭಕ್ತಿದ ಈ ಗುರು ಜಯಂತಿ ಮಾತಾ ಸೇರಿ ಈ ಪುಣ್ಯ ದಿನಕ್ಕೆ ಎದುಕೋನುವ ಮೋಕೆದ ಉಡಲಡಿಯೇ ಸಭೆತಾಧ್ಯಕ್ಷರಾದ ಸೋಮನಾಥ ಬಂಗೇರ್ ಭಿನ್ನೆರಾದ ಹರೀಶ್ ಕುಮಾರ್ ಪ್ರಭಾಕರ ಬಂಗೇರ್ ಕೃಷ್ಣಮೂರ್ತಿ ಜಗನ್ನಾಥ ಬಂಗೇರ್ ಮುಕ್ಲೆನ ಸೇರಿಕಿಡು ಬಲೆಯೇ ಬಲೆಯೇ ಭಕ್ತಿಡು ಮಲ್ಪಗ ಗುರು ಜಯಂತಿ ಬಿಲ್ಲಾವೆರ್ನ ಒಗ್ಗಟ್ಟೆ ಈ ಗುರು ಜಯಂತಿ ಸಾಧನ ಶ್ರೇಷ್ಠ ಪ್ರಶಸ್ತಿ ಪ್ರೀತಿದ ಬ್ಯಾಂಕ್ಗೆ ನಮ್ಮ ಗುರುದೇವ ಬ್ಯಾಂಕ್ಗೆ ಸನ್ಮಾನ ಗೌರವ ಅರ್ಪಣೆ ಮಾಸ್ಟ್ರೆ ನಕಲೆಗೆ ನಮ್ಮ ಈ ಕಾರ್ಯೊಡೆ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಕುಲ್ನಾಯೇ ಸಂಘಟನೆ ಆರೋಗ್ಯ ಶಿಕ್ಷಣ ಧ್ಯೇಯ ಮುಕ್ನಾಯೇ ಆಶಾ ಸಾಲ್ಯನ್ ಕಲ್ಯಾಣ ಮಂಟಪಡಿಯೇ ಬಲೆಯೇ ಬಲೆಯೇ 13 ತಾರೀಖು ದಾನಿ ಬಿಲ್ಲಾವೆರ್ನ ಸಂಘದ ಸಾಧನೆ ತೂಲೆ ಮಲ್ತಿಂಚಿ ಸಾಧನೆ ತೂಲೆ ನಿಕುಲು ಉಡಲು ದಿಂಜಿನ ಸೊಲ್ಮೆಲು ಬಲೆಯೇ ಬಲೆಯೇ ಭಕ್ತಿಡು ಮಲ್ಪಗ ಗುರು ಜಯಂತಿ ಬಿಲ್ಲಾವೆರ್ನ ಮೋಕೇದ ಈ ಗುರು ಜಯಂತಿ ಮಾತಾ ಸೇರ್ದು ಈ ಪುಣ್ಯ ದಿನಕ್ಕೆ ಎದುಕೋನುವ ಮೋಕೆದ ಉಡಲಡಿಯೇ